ఉంటలేనా దూరా ದುಂಬು ಎನ್ನ ಪುದಾರು ಎನ್ನ ಬುದಾರ ಎನ್ನ ಬುದಾರ ಅಂತ ಎನ್ನ ಇತ್ತ ಎಂಕ ನೆನಪು ಎತ್ತಲಿ ಇತ್ತ ಸಂಗತಿ ಎನ್ನ ಇತ್ತ ಬೇರೆ ಬಣ್ಣ ಎತ್ತೀರಿ ರಂಗಮೇಶ್ವರಿ ದೂರ ಓಪಣೆಂದು ರಂಗಮೇಶ್ವರಿ ಅಂತಂದು ರಂಗಮೇಶ್ವರಿ ಅಂದ ರಂಗಣ್ಣ ಇನ್ನ ಕ್ವಾಲಿಫಿಕೇಶನ್ ಅದ ಪಂಡ ಬರವಿ ಬರವು ಏತಲ ಕಲ್ಪೊಂಡು ಎನ್ನದಿತ್ತೆ ಮಾತ್ರ ಪ್ರಯತ್ನ ಆಯ್ತಲ್ಲ ಮತ್ತೆ ಒಂಜಿಲ್ಲ ಆತಿಚಿ ಅಣ್ಣ ಅಣ್ಣ ಎರಡು ಬಾತಿರ್ಗಣ ಉಂಟು ದಾದ ಕಿರಿಕಿರಿ ಅಣ್ಣ ಇರೆಂತಿನ ಮ್ಯಾರಿಡಾ ಅದು boy ಇರ್ಬೋದು. ಮ್ಯಾರಿಡಾ ಮ್ಯಾರಿಡಾ ಮದಿಮೆ ಆತಿಂದ ಈರೀಗ ಮದಿಮೆ ಒಂಜಿ ಆತ ಇಂಕ್ಲೆ ಇತ್ತು ರಡ್ಡ ಆತಾನೆ ಇಂಕ್ಲ ಮಾತ ಅವೇ ಗೊತ್ತಿಲ್ಲ ಸಾರಿ ಈಡ ಪಾತಿರ ಭಾರಿ ಬಂಗುಂಡು ಅತ್ತೆ ಈಗಲೇ ಒಂಜಿ ಇಂಗ್ಲೀಷ್ ಪದ ಒಂಜಿ ಸಾರಿ ಇದಕ್ಕೆ ನಾವು ಇಡೀ ಅಡಿಮೇಲೆ ಮಂತ್ ಪಾಡ್ಪಾರು ಅತ್ತೆ ಈ ಸಾರಿ ಇಡಿ ಕೆಲವರು ರಡ್ಡಿನ ಗಲಾಟೆ ಅನ್ನಾಗ ಸಾರಿ ನಂಡ ಅಡೆ ಮುಗಿಂಡಿ ಒಂಜಿ ವೇಳೆ ಡಾಕ್ಟ್ರು ಸಾರಿ ನಂಡ ನರ್ಮನಿ ಸೈತೀನಿ ಉಂತಲೆ ಒಂಜಿ ಏತಿಲ್ಲು ಕಟ್ಟದು ಪರಿಣ ಉಂಟ ಯಾನ್ ಏತ್ ಇಲ್ಲಿ ಕಟ್ಟಿದ್ರೆ ನಿಂಜ ನೆನಪಿಜ್ಜಿ ಇತ್ತೆ ತುಳ ಒಂಜಿ ವೇಳೆ ನಿನ್ನೆ ಇಲ್ಲ ಏನೇ ಘಟನೆ ಆದಿಪ್ಪು ಲೆಕ್ಕಜ್ಜಿತ್ತೆ ಒಂಜಿ ಎಡ್ಡೆ ಗೋಡೆ ಕಟ್ಟಿರ ಪ್ಲಾನ್ ಅದ ಎಡ್ಡೆ ಗೋಡೆ ಕಟ್ಟಿದ ಪ್ಲಾನ್ ಬಾಳೆ ಎಡ್ಡೆ ಗೋಡೆ ಕಟ್ಟಿನ ಪ್ಲಾನ್ ಒಂಟ ತಾಳ್ಮೆ ದುಂಬು ಬೋಡಿನ ತಾಳ್ಮೆ ತುಳ ಎಂಕಲ ಗೋಡೆ ಕಟ್ಟುಕೊಂಡು ಕೆಲವು ಗಾಳಿ ಬರ್ಸವತ್ತ ನದಿತ್ತು ಬೂರುಂಟು ಪೀರ ಕಟ್ಟುನ ತಾಳ್ಮೆ ಬೋಟು ಗೊತ್ತಾನದ ಅತಿ ಉಳ್ಳೈನ ಅತಿ ಅಪ್ಪ ಇರ್ ಕಟ್ಟುನ ಗೋಡೆ ಪೂರ ಬೂರ್ನುಂದೆ ಲೆಕ್ಕ ಭೂಮಿ ಲೆಕ್ಕತ್ತು ಇತ್ತಿದ ಪೊಯ್ಯೆ ಸಿಮೆಂಟ್ ಕಲ್ಲು ಮಂದ ತಂಚೆ ನಾವು ಇತ್ತೆ ಪೂರ ಲೋಕಲ್ ಬರ್ಪು ನಾವು ಅಂತ ಸರಿ ಇಜ್ಜಿ ಅವು ಎಂಕಲ ಮಟ್ಟದ ಮೇಸ್ತಿನ ಕಲ್ಲು ಮಟ್ಟದ ಉಣ್ಣಜ್ಜಿ ಪೊಯ್ಯೆ ಸಿಮೆಂಟ್ ಪೂರ ಹಂಚಿ ನಾವು ಪೊಯ್ಯ ಸಿಮೆಂಟ್ ತಪ್ಪು ಇರ್ನ ತಪ್ಪತ್ತು ಎನ್ನ ತಪ್ಪತ್ತು ಪೊಯ್ಯೆ ಸಿಮೆಂಟ್ ತಪ್ಪು ಸಂಸಾರವಾ ಸಿಮೆಂಟ್ ಕಟ್ಟನು ಎಂಕಲ ಸಂಸಾರದ ನಿಕ್ ಅಧಿಕ ವರ್ಷಂಗ ಒಡ್ಚಿ ನಿಕ್ ಈ ಎನ್ನ ಸಂಸಾರ ಸಸಾರ ಪಿಲ ಬರ್ಪುನ ಒಡ್ಚಿ ನಿನ್ನ ಬೇಲೆ ಇತ್ತು ಎಂಕ ಬೇಲೆ ಉಂಟು ಮರ ಜಿಂಜೆ ಪಣ್ಲೆ ತನ್ನ ನಿಮ್ಮ ಕಿಡಿಗಣ್ಣ ನಾವು ಎಂಕ ಎನ್ನ ಸಂಸಾರದ ಅಂಬುಜ ಸಿಮೆಂಟ್ ಕಟ್ಟು ನಾವು टूटेगी कैसे अंबुजा सीमेंट से जो बनी है अंबुजा सीमेंट ನಾವು ಜಡ್ಡಿಲಿ ಬರ್ಸೋಕೆ ದಾಳ ಮತ್ತೆ ನಾವು ಸಂಸಾರ ಎಂಕಲ್ಲ ಅದನ್ನ ಹತ್ತು ಕಟ್ಟಿದವು ಅದು ನಕ್ಷೆ ಚೇಂಜ್ ಆಗಿ ಪೇರತ ಅವು ಹೆಂಚಿನನ್ನ ಅವು ದಾಳೆಗ್ ಜಮ್ಮಂದ ಇಲ್ಲದ ಪೊಂಜು ಹೋಟ್ಲ ಇಲ್ಲಿ ಕಟ್ಟುನ ಮೇಸ್ತಿರ್ಲ ಗಲಾಟೆ ಬೆರವಲ್ಲಿ ಇಂದು ಗಾಟ ಮಾತ್ರ ಇಲ್ಲದ ನಕ್ಷೆನೇ ಚೇಂಜ್ ಆಗ ಅಣ್ಣ ಉಂಟು ಲಾಸ್ಟ್ ಕ್ವಶನ್ ಅಣ್ಣ ಏತ್ ಮನ್ಪೋರ್ ದಿನಕ್ಕೆ ಎಂಕ್ಲಂದ ಏನು ದುಂಬು ಹೆಲ್ಪರ್ನ ವೇಳೆ ಮಂದಿ ಇಪ್ಪನಾಗ ಗಾಡಿ ಮೇಯ್ತಿದ್ರು ಇತ್ತೆ ಏನೈತೆ ಮೈನ್ ಮೇಸ್ತ್ರಿ ಇತ್ತೆ ಇತ್ತೆ ಕೊಂಚ ಸಾಧಾರಣ 1200 ರೂಪಾಯಿ ಮುಟ್ಟ ನಿಕ್ಕೊಂಡು ಡಾಲರ್ 1200 ಬೊಕ್ಕ ದಾಂಡ ಮಂಟು ಜಾಸ್ತಿ ಆಗ್ತಾವು ನಿಕ್ಲೆಕ್ಕ ಪ್ಯಾಂಟ್ ಶೂಟ್ ಬಾರ್ತು ಎದುರು ಗುಣತ್ತಮ್ಮ ಅಂದ ಕ್ವಶನ್ಗೆ ಎಲ್ಲ ಕಾಪರತ್ತು ಎಡ್ಡ ಬೇಗರ ಬಿಚ್ಚಿದ ನೋಡು ಬೇಗರ ಬಿಚ್ಚುಂಡು ಬೈಯನಾಗ ಕೈಕಾರ್ ಬರ್ಪುಜಿ ಗೊತ್ತುಂಡ ಬಾರಿ ಬಂಗೋಡು ಹೋಗ್ನೆ ಬುಕ್ಕಳಂಚಿ ಕೆಲವರು ಒಳ್ಳೆಯರು ಅಂದ 100 ರೂಪಾಯಿ ಜಾಸ್ತಿಗೆ ಅಂಡ ವಾಕುರೇ ಬಟ್ಟು ಗೊತ್ತುಂಡ ಆತ ಬೋಡು ಈತು ಬೋಡು ಅಂಚ ಬಣ್ಣ ಮಕ್ಕಳು ಒಳ್ಳೆಯರು ನಮ್ಮನ ಬೇಲೆ ತೋಡು ಮೇಸ್ತಿನ ಬೇಲೆ ತುಳ್ಳಿ ಬೇಲೆ ತೂತು ನೋಡು ಬುಕ್ಕ ಈ ಪೊಂಜೋ ನಕ್ಲೆ ಪುರಿ ಗೌರ್ಮೆಂಟ್ ಫ್ರೀ ಕೊರ್ಪೇರತ ನಿಕ್ಲಂದೆ ಬೆನ್ಪು ನಕ್ಲೆ ದಾಲಿ ಇಜ್ಜಾತೆ ಅವು ನಮಟ ಬಂಡದು ಉಜ್ಜಿ ಗೌರ್ಮೆಂಟ್ಗೆ ನೋಡು ತುಲ ಇತ್ತೆ ನಮ್ಮ ಅಂಜಿನ ಪಾಪದಾಗಲಿ ಬೆನ್ಪು ನಕ್ಲೆ ದಾಳೆಜ್ಜಿ ಇದು ಇದ್ದೈತೆ ಪೊಂಜು ನಕ್ಲೆಗೆ ಏನು ಇಂಜನ ಹೊಂಪೆ ಈ ಪೊಂಜು ನಕ್ಲೆನು ಓಡಿ ಮುಟ್ಟ ಮಿತ್ತುಕೊಂಡು ತೊಂಡು ಗೌರ್ಮೆಂಟ್ ದಂಡೈತೆ ಬಾಕಿ ತಾಂಜು ನಕ್ಲೆ ಹೆಂಗೆ ನನ್ನಂಜು ನಕ್ಲೆ ಪಾಪದಾಗಲಿ ಬದುಕಿರ ಬಂಗಾದ್ರು ತುಲ ಈ ಪೊಂಜು ನಕ್ಲೆಗೆ ಒಂಜಿ ದೇವಸ್ಥಾನಕ್ಕೆ ಬೋಲ ದೇವಸ್ಥಾನದ ಪೋತು ಒಂಜಿ ಈ ಸೇವೆ ಅನ್ಪಲ ಪೂರ ಆರತಿ ಮಂಗಳಾರತಿ ಪುಷ್ಪಾಂಜಲಿ ಬುಕ್ ಸಾಧನ ಪೂಜೆ ಆಪಿದ ಈ ಪಿದ ಪೂರ ಪೊಂಜು ನಕ್ಲೆ ಬೇರೆ ಆಂಜನ ದಡ್ಡ ದಾದಂಡು ಬೇ ಕಾಲಿ ಗಂಟೆ ಮಾತ್ರ ತಿಕ್ಕಿನಾಯಿ ಪೂರ ಹಾಕಿಪೇ ಪೋಪಿ ಈಕಿ ಅದಾನ ಏನು ಬರ್ಪೆ